ಆದರ್ಮೀಯತ್ತರ ಜನತೆಗೆ ಮೋಕೆದ ನಮಸ್ಕಾರ. ಯಾನಿಕಲ್ಲ ಮೋಕೆದ ಡ್ಯಾನ್ಸಿಂಗ್ ಸ್ಟಾರ್ ತುಳುವಾಸಿರಿ ಅದ್ವಿಕಾ ಶೆಟ್ಟಿ. ನಮ್ಮನೆ ಊರದ ನಮ್ಮನೆ ಭಾಷೆದ ಟೈಮ್ಸ್ ಆಫ್ ಕುಡ್ಲ ತುಳುತ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ತುಳುವಾಸಿನ ಗೆಂದಾಲಿ ನಾನೇ ನನ್ನ ಅಮರ್ವರು ಸಬ್ಸ್ಕ್ರೈಬ್ ಮಾಡ್ಬಾರದೆ. ಷಣ್ಮುಖ ಕಲಾತಂಡ ಬದಿನಡಿ ಕೊಯ್ಲ ಮೊಕುಲಿನ ಅತ್ತನೆಡು ಸೋನ 22 ಪೋಪುನಾನಿ ಕಂಬಳದಡ್ಡ ಕಂದಡು ಊರುದ ಗೌಜಿ ಗೊಬ್ಬುದ ಕಲಾ ಬಾರ್ನೆದ ತಲಾ ಲೇಸು ನಡೆತಂಡು. ಈ ಲೇಸಿನ ಶ್ರೀಧರ ಪೂಜಾರಿ ಕಲ್ಲವೆಡ್ಡೆ ಸುಧಾರ್ ಅರ್ಲಾದು ಉದಿಪನ ಮೂತೇರು. ಈ ಲೇಸು ಒಡಕದಾಂತ ಗೇಲದ ಗೋಡಿ ಅಂತಡೆ ಬಯ್ಯ ಮುಟ್ಟ ನಡಪುಣಂತಿದ್ದ ಈ ಲೇಸು ಕುರ್ಲಕಂಡಡು ಮೂಡುದು ಬರಡು ಪಂಪಿನಂತಿತ್ತನ ಅದು ಆ ಸೆಡೆ ಕುರ್ಲಕಂಡದ ಸೊರಟ್ಟೆ ಭಕ್ತಿದ ಏನಡೆ ಉದಿಪುನು ಸಂದಾಯಿತ ಮಲ್ಪೇರೆ. ಲತ್ತು ಜೋಕ್ಲೇದು ಪದದು ಕೊಂಜೋಲು ಆಂಜೋಲು ಪರಬೆರು ದಿಸ ಮಾತೆರೆಗ್ಲ ಬೇತೆ ಬೇತೆ ಮರ್ಗಿಲಿಡು ಗೊಬ್ಬುಲು ಇಟ್ಟದು ಕಿರಾಕುದ ಗೊಬ್ಬುಲಿನ ಐತಿರ ಕಣ್ಣು ದಿಂಜಾಂದು ಮಾಮಿ ನಕಲು ಹಾಪುಡು ಅಕ್ಕ ನಕಲು ಅತ್ತಿಗೆ ನಕಲು ಕೂಡ ಹಾಪುಡು ಆಂಟಿ ನಕಲು ಏರಿತ್ತದಲ್ಲ ಹಾಪುಡು ಬಲೆ ಪಣ್ಣಗ ನಿಖಲ ಗಮನಗು ಒಂದು ನಮ್ಮ ಊರದ ಗೌಜಿ ಆಯ್ದಾರ ಔಟ್ ಆಯ್ನದು ನಿಖುಲ್ ಎತ್ತಿದೆ ಹೊಂಡೆಟ್ಟೆ ನಮಕ್ ಈ ಗೊಬ್ಬುಡ ನವಂಜು ಗೊಬ್ಬುಡು ಬೇರೆ ಬೇರೆ ಗೊಬ್ಬರು ಅವಂದೇ ಪಂಚಾಯತ್ ನಮ್ಮ ಸ್ವ ಇಚ್ಛೆದ ಔಟಾಯ ನನ್ನ ನಮ್ಮ ಅವೇನೆ ಗೊತ್ತ ನೋಡು ಸರಿಯಾ ಎದುರುಗತ್ತೆ ಉಂಟು ಒಂದು ಎದುರುಗತ್ತೆ ಉಂಟು ಎದುರುಗತ್ತೆಗೆ ಏನು ಉತ್ತರ ಕೊಡ್ತಾರೆ. ಗಿರ್ಮಿಟ್ ಓಟ ಸೈಕಲ್ ಟಯರು ಕಾಲದ ಗೊಬ್ಬು ಬಳ್ಳಿ ಉಸಿನ ಕಪ್ಪೆಲಾಗಿನ ಕಂಬಳದ ಬಳುಕು ಉಪ್ಪುದ ಮುಡಿ ಇಂಚ ಬೇತೆ ಬೇತೆ ಗೊಬ್ಬಲು ಕೆಸರ ಕಂಡಡು ಭಾರಿ ಗಮ್ಮತ್ತದ ನಡೆಸಲು ಕಾಡೆ ಸದಸ್ಯರನ್ನ ಇಲ್ಲದ ಗಣತಿನ ತಿಂಡಿ ಕೊನೆಸಿಲು ಕರಿಯರಿಗೆ ಪಾನಕ ಹಳೆ ಮಧ್ಯಾಹ್ನದ ಒಣಸಿಲು ಕೋರಿ ಮೀನಿದ ತಮ್ಮನ ಸೋಜಿದ ಹಸರು ಬತ್ತಿ ಬಿನ್ನೇರಿನ ಬಂಜಿ ಬಿಂಜಾಂಡು. ಈ ಒಂದು ತಂಡದ ಹೆಸರು ಸಂಪೂರ್ಣ ಸಾಧಾರಣಗೊಳ್ಳುತ್ತಿದ್ದ ಅರುಣ್ ಕುಮಾರ್ ರಾಯ್ ಮೇಘರಾಜ್ ಅವರು ಸೂಪರ್ಗೆ ಸ್ವಾಗತ. ಮೇಘರಾಜ್ ಕಾರ್ಯಕ್ರಮವು ತಾಲೂಕ್ ಪಂಚಾಯತ್ ಸದಸ್ಯರ ನೆಚ್ಚಿನ ಸಭಾಂಗಣ ಪ್ರಭು ಷಣ್ಮುಖ ಕಲಾತಂಡ ಪಕ್ಕ ನಾಗಬ್ರಹ್ಮ ಸುಬ್ರಹ್ಮಣ್ಯೇಶ್ವರ ಭಜನಾ ಮಂಡಳದ ಪರವಾಗಿ ಅಧಿಕವಾದ ಸ್ವಾಗತ ವಹಿಸುತ್ತದೆ. ಭಜನಂತ ಉಭಯ ವನ್ಯ ಕಾರ್ಯಕ್ರಮದ ಪ್ರಭಾ ನನ್ನೊಂದು ಪ್ರಶ್ನೆ, ಈರು ಪಂಪಿನ ಮರ 6 ಪಂಪಿನ ಮೀನು 2 ಉತ್ತರ ಉಂಟು.
ನಡ್ಡಲ್ಲಿ ಪಂಡ ಮಾತ್ರ ನಿಕ್ಲೆಗೆ ಇನಾಮು ಈರು ಪಂಪಿನ ಚಿತ್ರ ತಿಂಡಲು ಇಲ್ಲ ಅಲ್ಲದೆ ಬಂದಿನ ಒಳ್ಳೆ ಒಂಜಿ ನಮ್ಮ ತಿಂಪುಡ ಚಿತ್ರ ತೆನಸು ದಕ್ಕುಲ ಕಾಯರ ಬಲ್ಲಿ ಬಂದಾಗ ಕೆಲವು ಊರುಗಳು ತಿಂಗರೆ ತೆನಸುಲೆ ಇಚ್ಚಿ ಅಂಚಾದ್ರೆ ನಮ್ಮ ದಯಮಲ್ತದೆ ಏರ್ಲ ಗೋಣಿತನಾಥ ಮಾತ್ರ ದಿರ್ತಲ್ಲೆ ಗೋಡನ್ನ ಒಂಜಿ ರುಚಿ ತಿರಿಯರೆ ಒಂಜಿ ತೊಂದ್ರೆ ಮಾತ್ರ ದಿರ್ತಲ್ಲೆ ನಿಗ್ಲೆ ಗೋಡಾಗಿನಾಥ ಮಾತ್ರ ತಿಲ್ಲೆ ದಯಮಲ್ತದ ವೇಸ್ಟ್ ಮಾಡ್ತಾರೆ ಬಲ್ಲಿ ఒక చాపార్ నంచిత్ర లోటే ఊరోలు దక్కొచ్చి అల్ప ప్లేట్ దెక్కున అల్ప బాక్స్ తింటేనే ఐవెక్కే పాడలే నిఖిల ప్లేట్ ని దయమంతది దెక్కದೆ అల్ప నిఖిలంత తీరి దయమంతದೆ ನಿಖಿಲ ಈ ಒಂಜಿ ವಿನಂತಿನೇ ನಿಖಿಲು ಗಮನಿಸ್ತಾವುದು ಓಡಾಡಿನಾಥ ಮಾತ್ರ ದೆತ್ತೊಣನೆ ದೆತ್ತೊಳ್ನೆ ದಕ್ಕೊಚ್ಚಿ ದಯమంತದೆ ಅಂಚನೆ ಕೆಲವೇ ಕ್ಷಣಟ್ಟು ಗುಬ್ಬುಗ ಅಂಕ ದಕ್ಕಲ ಈ ಗೊತ್ತು ತಯಾರಾಪಡು ಅಲ್ಪ ಕಿನ್ನಿಯ ಜೋಕುಲ ಗುಬ್ಬು ಅಂಚನೆ ಮಾತ ಮಾಡಿಕೊಂಡ ಬೆದ ಗುಬ್ಬುಳುತ್ತೆ ಶುರು ಅప్పుడు అంచాత నీకు ఆయన ಬೇಗ తొమ్మిది మందితో గొప్ప కలుపు చెప్పడు ಅಂಚನೆ ಮಧ್ಯಾಹ್ನದ ವನಸ್ಸು ಅಂಚನೆ ನಮ್ಮ ಬಾರಿ ಜಾಗೃತೆ ಕೂಡಿತನಾದ ಮಾತ್ರ ವನಸ್ಸು ಬೆತ್ತರೋಡ ఇక్కడ ವಿನಂತಿನ ಮಾತ್ರವಲ್ಲ ದಯವಿಟ್ಟು ఇక్కడ ಮಾಧ್ಯಮದ ಸಹಕಾರ ಇಪ್ಪಾರೆ ನಮಸ್ಕಾರ ಯಾನ್ ನಿಖಿಲ್ ಮೊಕ್ಕೆದ ಸುರೇಶ್ ಸುವರ್ಣ ರಾಯ್ ವೈಷ್ಣವ ಕಲಾವಿದರು ಕೊಯ್ಲ ನಿತ್ತ ಒಂಜಿ ಎಲ್ಯ ಕಲಾವಿದೆ ಇನಿ ಮಸ್ತ್ ಖುಷಿಯ ಒಂದೊಂದು ಷಣ್ಮುಖ ಕಲಾ ತಂಡ ಬೊಕ್ಕ ಶ್ರೀ ನಾಗಬ್ರಹ್ಮ ಸುಬ್ರಹ್ಮಣ್ಯೇಶ್ವರ ಭಜನಾ ಮಂಡಳಿ ಕೊಯ್ಲ ನಿತ್ತ ಮಾತ ಸದಸ್ಯರನ್ನ ಸೇರಿಗೆಟ್ ಇನಿ ಒಂಜಿ ನಮ್ಮ ಊರದ ಗೌಜಿ ಪಂಪಿನ ಒಂಜಿ ಕಾರ್ಯಕ್ರಮ ಒಂದೊಂದು ನೆಟ್ಟು ಖುಷಿ ಆಪಿನ ದಾದ ವಿಷಯ ಬಂದ ಈ ಊರದ ಹಿರಿಯಾಕುಲು ಕಿರಿಯಾಕುಲು ಅಂಚೆನೆ ಜಾತಿ ಭೇದದ ಇಜ್ಜಂದೆ ಮಾತಿರಿನಿ ಸೇರಿದ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಯಶಸ್ವಿ ಆತನ ಬಂದರೆ ಮಸ್ತ್ ಖುಷಿ ಒಂದು ಅವತ್ತಂದೆ ಇನಿತ ಈ ಮನಸ್ಸುಡು ಪ್ರತಿ ಇಲ್ಲಂದಲ್ಲ ಪ್ರತಿ ಅಪ್ಪೆರ್ನು ಅಕಲ್ನ ಒಂಜಿ ಕೈ ರುಚಿನ ಕಣತದ ಮೂಲ ಮಾತಿರಗಲೇನಿ ಕೊರೊಂದುಲ್ಲೇರು ಅವೊಂಜಿ ಮಸ್ತ್ ಖುಷಿತ ವಿಷಯ ಅಂಚೆನೆ ಕೈತಾಲ್ದ ಭಜನಾ ಮಂಡಳಿಲು ಅಂಚೆನೆ ಸಂಘ ಸಂಸ್ಥೆಲು ಅತ್ತನ್ನ ಎಂಗ್ಲ ಹಿತೈಸುದು ಮಸ್ತ್ ಜನ ಬರ್ತದೆ ಎಂಗ್ಲಿಗಿನಿ ಒಂಜಿ ರೀತಿ ಆಶೀರ್ವಾದ ಮಲ್ತಿರ್ಪಂಡ ತಪ್ಪ ಒಂದು ಅಂಚಾದ ಅವತ್ತಂದೆ ಮಾತಿರಲ್ಲ ಎಲ್ಲೇ ಜೋಕುಲಾಡು ಮಲ್ಲಕುಲಾಡು ಹಿರಿಯಕುಲು ಪ್ರತಿ ಒಂಜಿ ಗೊಬ್ಬುಡು ಭಾಗವಹಿಸಿದ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತಿರ್ಪಂಡ್ರೆ ಹೆಂಗ್ ಮಸ್ತ್ ಖುಷಿ ಒಂದು ಹೆಚ್ಚಿನ ಕಾರ್ಯಕ್ರಮ ಮಾತುಕತೆಗಳಾದ ಒಂಜಿ ಈ ಕಾರ್ಯಕ್ರಮ ಒಂಜಿ ಆದರ್ಶ ಕಾರ್ಯಕ್ರಮ ಮಾತೆರೆಗಳು ಒಂಜಿ ಆದರ್ಶವಾದ ಇಪ್ಪಡು ಪನ್ಪುನ ಒಂಜಿ ಎನ್ನ ಎಡ್ಡೆ ನಿಲುವುದು ಎನ್ನ ರಡ್ಡ ಪಾತ್ರೆ ಮುಗಿತಾರೆ ಅಂಜನೆ ಶ್ವೇತಾ ಸುಧೀರ್ ಕೇಶ್ ಹೂಗೊಡ್ದು ಸ್ವಾಗತ ಅಂಜನೆ ಕೂಡಲಿ ನನ್ನ ಆತ್ಮೀಯ ಎಲೆ ಶರತ್ ಕುಮಾರ್ ಮಂಚಗಳು ಎಲೆಗಳ ಹೂಗೊಡ್ದು ರವಿಚಂದ್ರ ಬಾರ್ಜಾ ಹೂಗೊಡ್ದು ಸ್ವಾಗತ ಗೊಬ್ಬುದ ಒಟ್ಟುಗು ಸವಿ ಸವಾಲು ಪಾರ್ವನ ಪದಕುಲು ಲೇಸಿದ ಪೊರ್ಲು ಎಚ್ಚಮಲ್ತುಂಡು ರವೀಂದ್ರ ಪೂಜಾರಿ ಬದಿನಡಿ ಇಂಬೆರ್ನ ಸಾರಥ್ಯುಡು ಈ ಲೇಸು ಪೊರ್ಲುಡು ಮೋಡುದು ಬತ್ತುಂಡ ಲೇಸುದ ಸುಧಾರಿಕೆನು ದಿನೇಶ್ ಸುವರ್ಣ ರಾಯಿ ಬೊಕ್ಕ ಬಾಕುದಕಲು ಸುಧಾರಿತರು ಊರುದ ಸರ್ವಧರ್ಮೀಯರನ ಸಾಕಾರುಡು ಈ ಲೇಸು ಪೊರ್ಲುಡು ನರತುದು ಷಣ್ಮುಖ ಕಲಾ ತಂಡ ಬದಿನಡಿ ಮೊಕುಲೆನ ಕುದರು ಲೋಕೋರ್ಮೆ ಪತ್ತರಂಡು ಯೌವನಸ್ಥರು ಎಲ್ಲರೂ ಜೊತೆಗೂಡಿ ಸಂತೋಷಗೂಡಿಸುವ ಮಹಿಳೆಯರ ವಿಭಾಗದ ಪರಿಪೂರ್ಣ ಕಂಠದ ಲಿಂಬೆ ಚಮಚ ಗೊಬ್ಬು ನಡುತ್ತುಕೊಂಡು ಜೋತು ಮರಿಗಲಿ ಮತ್ತೊಂದು ಕರೆಕ್ಟ್ ಅವಳು ఒక ధర కరెక్ట్ చూడు లెక్క పంపిలమ్మా మళ్ళీ తరది ఓడు కమ్మను పందారెడ్డి 12:40
ಮಾತ್ರ ಬಂದು ಕಮ್ಮನ್ ಹೊರ್ಕೊಂಡ 10 ಸುತ್ತ ಕಂಪ್ಲೀಟ್ ಆಗೋದು ಈಗ 4 10 ಸುತ್ತ ಕಂಪ್ಲೀಟ್ ಆಗೋದು ಅಂಚನೆ ವಸಂತಕ್ಕ ಅಟ್ಲಟ್ ವಸಂತಕ್ಕ ಓಲರ್ ತಲೆ ಊರುದ ಗೌಜಿ ಬಂಡ ಒಂದು ಉಮ್ಮೆದೆ ಜೋಕುಲು ಪದವಂತರು ಬಂದಾಗ ಎಂಕುಲ್ಲ ಪದಕ್ಕೆ ಬಂದರೆ ಸೈ ಪಡದೆ ವಸಂತಕ್ಕವರು ಜೋರಾದ ಕೈತಾಟಿ ಜೋರಾದ ಮಾತಲ್ಲ ಕೈತಾಟಿದ ಮನದಿಗೆ ನೋಡುವ ವಸಂತಕ್ಕ ಹುಲ್ಲದ ಪದಕ್ಕಿಂತ ಸ್ವರ ಬರ್ತಾರೆ మళ్ళీ నెల అవుట్ అందతే నెల అవుట్ ಸ್ವಾಗತ ಮಾಡ್ತಾರೆ ನಿತೇಶ್ ಸಾಯ ಅಂಜನೆ ಲೋಕೇಶ್ ಕಮ್ಮಂದಂಡ ಯೋಗೇಶ್ ನನಗೆ ದಕ್ಷಿಣ ಗೋಲ್ ಕೊಟ್ಟು ಸ್ವಾಗತ ದೊಂಬೆಗಳ ಮೇಲೆ ನಮ್ಮ ಭಜನಾ ಮಂಡಲದ ಸುರುದಿಂಚಲ ಪೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಪಡ್ಕಾಯಿ ಇಚ ನಾಲ್ ಮರ್ಗಿಲ್ ಪಸರ್ದಿನಂಚಿತ್ತಿನ ಈ ತುಳುವನಾಡು ಈ ಮಣ್ಣದ ಕಮ್ಮೆನ ಒರಿಪಾವುಡು ಪನ್ಪಿನ ನೆಲೆಟ್ಟು ಕರಿನ 11 ವರ್ಷದಿಂಚ ಕೈಟ್ ತಾಳನ್ನು 11 ಭಕ್ತಿದ ಗೇನದ ತುಡರ್ಲಿ ಅನ್ನೋ ಒಂದು ಶ್ರೀ ನಾಗಬ್ರಹ್ಮ ಸುಬ್ರಹ್ಮಣ್ಯೇಶ್ವರ ಭಜನಾ ಮಂಡಲ ಪನ್ಪಿನಂಚಿತ್ತಿನ ಸಂಘಟನದ ಅಡಿಟ್ಟು ಭಜನಾ ಸೇವನದ ಒಟ್ಟಿಗೆ ಶೈಕ್ಷಣಿಕ ಬರವುದ ಚಾಕ್ರಿನ ಮಲ್ತೊಂದು ಐತ ಒಟ್ಟಿಗೆ ಸಾಂಸ್ಕೃತಿಕ ಮರ್ಗಿಲ್ಡ್ ಒಂಜಾತ್ ನಮ್ಮ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಮರುಳಾಪನಂಚಿತ್ತಿನ ಯುವ ಸಮುದಾಯನ ನಮ್ಮ ಸಂಸ್ಕಾರದಂಚಿ ಕನವಡು ನಮ್ಮ ಭಾರತೀಯ ಪರಂಪರೆನೆ ನಮ್ಮ ಇತಿಹಾಸ ಪರತೀರ್ಣ ಒರಿಪಾವಡು ಪನ್ಪಿನ ನೆಲೆಟ್ಟೆ ಷಣ್ಮುಖ ಕಲಾತಂಡ ಪನ್ಪಿನಂಚಿತನ ಕಲಾತಂಡ ಉದಿಪನ ಆದ ಅವೆಟ್ಟು 50 ಅಚ್ಪ ಕಲಾತಂಡ ಬೇತೆ ಬೇತೆ ಕಲಾ ಚಾಕ್ರಿನೆ ಈ ಮಣ್ಣದ ಕಮ್ಮಿನ ಊರೋರ್ಮೆ ಪಸರಿಸವನತ್ತ ಒಟ್ಟಿಗೆ ಈ ವರ್ಷ ಈ ಸಂಘಟನೆ ನನ್ನಲಾತ್ ಗಟ್ಟಿ ಮಲ್ಪಡು ಇಲ್ಲಾಡಿತ್ತುನಂಚಿತ್ತನ ಅಪ್ಪೆರ್ಲು ನನ್ನಲಾತ್ ಸಂಘಟನಾತ್ಮಕವಾದ ಬತ್ತರಿಂದ ಮಾತ್ರ ಇಲ್ಲಾಲಿತ್ತಿನಂಚಿತ್ತನ ಜೋಕ್ಲೆನೆ ಸಂಘಟನೆ ಮಲ್ಪರೆ ಸಾಧ್ಯ ಉಂಡು ಪನ್ಪಿನ ನೆಲೆನೆ ಯೋಚನೆ ಮಲ್ತೊಂದು ಪ್ರತಿ ಇಲ್ಲ ಅಕುಲು ಮಲ್ಪನಂಚಿತ್ತಿನ ತಿಂಡಿ ತನಸನಕ್ಕೆ ಅಂತದೆ ಪತ್ತಪ್ಪೆ ಬಾಲಲು ಒಂಜಪ್ಪೆ ಲಕ ಒಂಜಿ ಮಾಡಾಡಿಟ್ಟು ಸೇರಿದೆ ಆ ಒಂಜಿ ಸ್ನೇಹ ಮಿಲನದ ಹೊರಟು ಸಹ ಭೋಜನ ಮಲ್ಪಡು ಪನ್ಪಿನ ಒಟ್ಟುಗು ಒಂಜಾತ್ ಸಂಬಂಧಲೇನೆ ಗೋಡಿದು ಪತ್ತದು ನಾರಾಯಣ ಗುರು ಸ್ವಾಮಿ ಪಂಡಿಲಕ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪನ್ಪಿನಂಚಿತ್ತಿನ ಸತ್ಯನು ಬಕ್ಕ ಸತ್ವನು ಆದರ್ಶವಾದ ದುಂಬುದೀವೊಂದು ಈ ಭಜನಾ ಮಂಡಳಿ ಈ ಕಲಾ ತಂಡ ಮಾತರಲ್ನ ಒಟ್ಟು ಮಲ್ತದೆ ಊರದ ಅದ್ದೆರು ಪೊದ್ದೆರು ಪರ ಊರದ ಇಷ್ಟರೇನು ಮಾತರಲ್ನ ಸೇರ ಒಂದು ಈ ಒಂಜಿ ಖಂಡದ ಒಟ್ಟಿಗೂ ಈ ಮಣ್ಣದ ಬೆನ್ನಿ ಸಂಸ್ಕೃತಿನ ನೆಂಪ ಮಲ್ಪನತ್ತ ಒಟ್ಟಿಗೆ ದುಂಬುದ ಮಾಜಿದ ಪೋಪಿನಂಚಿತ್ತಿನ ಗೊಬ್ಬುಲೇನೆ ನನರ ನೆನಪು ಮಲ್ಪನತ್ತ ಒಟ್ಟಿಗೆ ಖುಷಿನಿ ನಮ್ಮ ಮಾತಾರಲ್ಲ ಪತ್ತಪ್ಪೆ ಬಾಲೆಲು ಪಟ್ಟೊನ್ನಂಚಿತ್ತಿನ ದಿನ ಅವೇ ಊರುದ ಗೌಜಿ ಬಾರಿ ಗಾಂಡ್ ಗೌಜಿಡೆ ಇನಿತ ದಿನ ಮುಲ್ಪ ಆಚರಣೆ ಮಲ್ತೊಂದುಲ್ಲ ನೆತ್ತ ಉದ್ದೇಶ ಐತೆ ಯುವ ಸಮುದಾಯ ಸಾಧಿತತ್ತೊಂದುಂಡು ಪನ್ಪಿನಂಚಿತ್ತಿನ ಬೇನೆ ಬೆಸರು ಬೊಬ್ಬ ಇತ್ತಿನ ನಾಂಡ ಅವನು ಎಂಚ ಸರಿ ಮಲ್ಪನಿಂದ ಪನ್ನಗ ಸುರುಕಾದೆ ಈ ಮಣ್ಣದ ಕಮ್ಮೆನ ಈ ಮಣ್ಣಿನ ಒರಂಕೊಂದು ನಮ್ಮ ಗೊಬ್ಬಿಯನ್ನ ಆಂಡ ಈ ಮಣ್ಣದ ಅಪ್ಪೆನ ಮೋಕೆನಂಕ ತಿಕ್ಕೆರ ಸಾಧ್ಯ ಉಂಡು ಅಂಚಾದೆ ಈ ತುಳುನಾಡದ ಮಣ್ಣು ಒರಿಯುಡು ತುಳುವ ಸಂಸ್ಕೃತಿ ಒರಿಯುಡು ಆಚಾರ ವಿಚಾರ ಒರಿಯುಡು ಪನ್ಪಿನ ಅಂಗದ ಒಟ್ಟಿಗೆ ಈ ಊರುದ ಗೌಜಿ ಆ ತೆನಸದ ಒಟ್ಟಿಗೆ ಗೊಬ್ಬುದ ಕಲ ಬಾರ್ನದ ತಲ ಪನ್ಪಿನಂಚಿತ್ತಿನ ಪೊರ್ಲುದ ಸಂದೇಶದ ಒಟ್ಟಿಗೆ ಈ ಲೇಸ್ ಅಟ್ಟಣೆ ಆತನೆ.